ವ್ಯಕ್ತಿ ಪ್ರತಿಷ್ಠೆದ್ದು ದೇಶಮಲ್ಲ ವಾಮೊಟ್ಟುಗು ನಮ್ಮ ಏರಂಡಲ ದೇಶದ ಎದುರು ಸರ್ವೇರ್ಲ ಸಮ ಅಂದು ಪ್ರಧಾನಮಂತ್ರಿಯರ್ನ ಪಲಯೆ ಪ್ರಹ್ಲಾದ ಮೋದಿ ಪಂತೆರ ಕಲ್ಲಡ್ಕ ಶ್ರೀರಾಮ ವಿದ್ಯಾ ಕೇಂದ್ರೋಡು ಗುರುವಾರ 6 ಶಾಲಾ ಜೋಕ್ಲೆಡ ಪಾತ್ರಕತೆ ನಡಪಾದ ಇಂಚ ಪಂತೆರ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರ್ನ ಅಣ್ಣೆ ಪ್ರಹ್ಲಾದ್ ಮೋದಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬತ್ತಿನಾರು ಗುರುವಾರ ಕಲ್ಲಡ್ಕದ ಶ್ರೀರಾಮ ವಿದ್ಯಾ ಕೇಂದ್ರಗೂ ಭೇಟಿ ಕೊರದು ಶಾಲೆದ ಪಾಠ ವ್ಯವಸ್ಥೆಯನ್ನು ತುಯ್ಯರ ಈ ಪೊರ್ತುಡು 6 ಶಾಲೆ ಜೋಕ್ಲೆಡ ಪಾತ್ರಕತೆ ನಡಪಾಯರ ನಮ್ಮ ವಾಮಟ್ಟುಗು ಏರಂಡಲ ದೇಶೋಡು ಮಾತಿರ್ಲ ಒಂಜೇ ಸಮ ನಮ್ಮ ಒಪ್ಪುನ ಜವಾಬ್ದಾರಿ ತೆರೆದು ವ್ಯವಹಾರ ಮಲ್ತಂಡ ಶ್ರೇಷ್ಠ ಆಪಾನ್ ಪಂಡೆರ ಸಂಸ್ಕೃತದ ವ್ಯವಹಾರ ಬಡಕಾಯಿ ಭಾರತೊಡ್ದು ಮುಲ್ಪ ಹೆಚ್ಚ ಉಂಡು ಮುಲ್ಪದ ಜನ ಸೌಹಾರ್ದತೆ ಬಯಕುವೆರ ನರೇಂದ್ರ ಮೋದಿಯರ ಸಮಾಜಗೂ ಸಮರ್ಪಣೆದ ಬದುಕಡು ಉಲ್ಲೆರ ದೇಶದ ಮಿತ್ತು ಕಾಳಜಿ ಉಂಡು ಜವಾಬ್ದಾರಿಗೆ ಒಡಕ್ ಬರಂದಿನಂಚ ಎಂಕ್ಲಿನ ಕುಟುಂಬ ಜಾಗೃತೆ ವಹಿಸದನ್ನದು ಜೋಕ್ಲಿನ ಪ್ರಶ್ನೆಗೆ ಜವಾಬು ಕೊರ್ದು ಪ್ರಹ್ಲಾದ್ ಮೋದಿ ಪಂಡೆರ प्रेम की परिभाषा एक समान है, साउथ में इतना डिफरेंट है कि साउथ में जो हमारी धर्म परंपरा है और इसके पीछे जो कार्य पद्धति है वो अंत से अंत तक, शुरू से अंत तक बिल्कुल शास्त्रोक्त रीति में कोई भी छूट छाट बगड़ की है और ये हिंदुस्तान के लिए गर्व की बात है।